ನಮಸ್ಕಾರ ಮಾತಾಡಲ್ಲ ಪೂರ ಯೂಟ್ಯೂಬ್ಗ ಫ್ಯಾಮಿಲಿದಾಗಲಿ ಫುಲ್ ಮೇಲೆ ಸೊ ಇನ್ನಿ ಆಯ್ತಾರ ಕಿಚನ್ ಹಿಡ್ದು ಎನ್ನ ದಿನ ಸ್ಟಾರ್ಟ್ ಮಾಡ್ಕೊಂಡಿದ್ದೆ ಸೊ ಕಿಂಚಿದ್ದು ಎಂಕಲ್ಲ ಸ್ಪೆಷಲ್ ಕಷಾಯ ಟೀ ರೆಡಿ ಆಗೊಂದುಂಡು ಅಂಚನೆ ಹೂವಲ್ಲಿ ಪಲಾವ್ ರೆಡಿ ಆಯ್ತು ಬೇಗ ಆಂಡೆ ಅಂಡ್ ಒಂಜಿ ದಾವಣಿ ಆನ್ ಕ್ಲೀನ್ ಮಾಡ್ತಾ ಇತ್ತು 2 minutes ಒಂದು ಆಂಡೆ ಸೊ ಇನ್ನು ಎಂಕಲ್ಲಿ ಚಿಕನ್ ಸುಕ್ಕದೊಟ್ಟಿಗೂ ಚಿಕನ್ ನನ್ನ ಬರೋಡದ ಕೋಡೆ ಆಫರ್ ಇತ್ತು ಸೆರೆನ ಫಾರ್ಮ್ಸ್ ಹಾಕ್ಲ 2 kg ಚಿಕನ್ಸ್ ತೆತ್ತಂಡು ಒಂಜಿ 6 eggs ಫ್ರೀ ಬಂದು 6 eggs ಬಂಡ ಅವು ಆರ್ಗ್ಯಾನಿಕ್ ಎಗ್ ಸೊ ಒಂಜಿ ಎಡ್ಡೆ ಡೀಲ್ ಇಡು ಸೊ ಅಂಚಾದು ಪಲಾವ್ದ ಆಂಡ್ ರೆಡಿ ಆಂಡ್ ಬೊಕ್ಕ ಚೂರು ಇಲ್ಲ ಪೂರ ಕ್ಲೀನ್ ಮಾಡ್ಬೇಕಂದ್ರೆ ಆಂದಮೇ ಎಲ್ಲ ಸೇರಿದ್ದು ನಾನು ದೀಪಾವಳಿ ಎಂಚೆಲ್ಲ ಕಾಯ್ತಲ್ ಬತ್ತು ಸೊ ಡೈಲಿ ಒಂಚೂರು ಚೂರು ಒಂಜಿ ರೂಮನ್ನು ಫುಲ್ ಕ್ಲೀನ್ ಮಾಡ್ಬೇಕಂದ ಆಕ್ಚುಲಿ ಕಾಪುಡಿ ಕೊರಲ್ ಕಟ್ಟರಿಗೆ ಪೂರ ಎನ್ನ ಫ್ಯಾಮಿಲಿ ರಾಗ್ಲಿ ಪೂರ ಸೆಲೆಬ್ರೇಟ್ ಮಾಡ್ತಂದಿಲ್ಲ ಪೂರ ಕಲಿಗ್ಲ ಖುಷಿ ತುಪ್ಪಲೆ ಅಂತ ಅನ್ಪೆ ಆಂಡ್ ಪಲಾವ್ ಆಲ್ಮೋಸ್ಟ್ ಮುಗಿಂಡು ಮಲ್ಲ ಕ್ರಾಫ್ಟ್ ಮಾಡ್ದಂತೆ ಚೈನ್ ಕಿಬಿತ ಪೂರ ಮಲ್ಕೊಂಡಿದ್ದು ಪತ್ತೊಂಬೈದಿನಿ ಈ ಥಿಂಕ್ ಯಾನ್ ದಾದ ಮಲ್ತಂದಿಲ್ಲ ಮಣ್ಣ ಫುಲ್ ಯೂಟ್ಯೂಬ್ ಒಂತೆ ಫೋಕಸ್ ಮಲ್ತಂದಿಲ್ಲ ಎನ್ನ ಟೈಮಿಂಗ್ಸ್ ಒಂದಂದು ಆಯ್ತಾ ನೋಡು ಟೈಮಿನ್ ಮಲ್ಪರಿಗೆ ಆತಿಜ್ಜಿ ನನ್ನ ಒಂತೆ ದಿನಡ್ದು ಬಕ್ಕ ಕೂಡ ಏನ್ರಿ ಸ್ಟಾರ್ಟ್ ಮಲ್ಪುನ ಪೂರ ಆಲ್ಮೋಸ್ಟ್ ಸುಮಾರು ಉಂಡು ಮಲ್ದಿನಲ್ಲ ಉಂಡು ಯಾನ್ ಲಾಸ್ಟ್ ಟೈಮ್ಲ ಅವರ ತೋಪದಿತ್ತೊಂದು ಚೈನ್ ಕಾಜಿ ಪೂರ ಯಾನೆ ಮಲ್ದಿನ ಆಕ್ಚುಲಿ ಸೊ ಇದು ಸದ್ಯ ದೀರ್ಬಿಡ್ಲ ಒಂದು ನಮ್ಮ ಇನ್ಬಿಲ್ಟ್ ಚೇರ್ ಸೊ ಚೇರ್ದಲೆ ಕೆಲವು ಐಟಮ್ಸ್ ಮಾತ್ರ ದೀವಲು ನಾನು ಅಪ್ಪ ಮಲ್ಪಾದೀನಿ ಶೋಕ್ ಉಂಡ ಇಂಕ ವರ್ಕ್ ಮಲ್ಪರೆಗ್ಲ ಲೈಕ್ ಅಪ್ಪ ಸೊ ಎನ್ನ ಪೂರ ಏನ ಕಚ್ಚಪಟ್ಟಿ ಟಿಂಗಿ ಉಂಡು ವರ್ಕ್ ಏರಿಯಾ ಆಕ್ಚುಲಿ ಒಂದು ಕಂಪ್ಯೂಟರ್ ಏರಿಯಾ ಬಟ್ ಯಾನ್ ಕಂಪ್ಯೂಟರ್ ಯೂಸ್ ಮಾಡ್ಪುಜಿ ಇರು ದೀವಡನ ಎಲ್ಲ ಡೆಕೋರೇಷನ್ ಎಲ್ಲ ಎನ್ನ ಎಲ್ಲ ಥಿಂಗ್ಸ್ ದೀವ ಇವನ್ ಹೆಲ್ಮೆಟ್ ಲ ದೀವಲ್ಲ ತಗೊಳ್ತೀನಿ ಕಡೆ ಟುಪ್ಪಡು ಪೂರ ಅಂದ ಪೂರ ಯೂಸ್ ಹಾಕೊಂಡು ಸದ್ಯಗ ಸ್ಪೇಸ್ ತೋಜಲು ನೆಟ್ಟಿತುಲೆ ಮನೀಸ್ ಮಲ್ಪನ ಪೂರ ಮಸ್ತ್ ಉಂಡು ಪೂರ ರೀಸ್ಟಾರ್ಟ್ ಮಲ್ಪಲ್ಲ ಬಟ್ ಎಂತ ಮೈಂಡ್ ಬೇತಕ್ಕೆ ಫೋಕಸ್ ಮಾಡೋದ್ರಿಂದ ಒಂದಿತ್ತು ಇದನ್ನ ಮಲ್ದೋಲಿ ಪೂರ ಸಜ್ಜಿಗೆ ಬಜ್ಜಿಗೆ ಮಲ್ಪರೆ ಅದು ಇದು ಕೊಡ್ಕ ಉದಾರ ಹಾಳಾಪುಜಿ ಯೂಸ್ ಆಪಿ ನಾನು ಅವು ಏತು ಕೆಲವು ಪೂರ 2-3 ವರ್ಷ ಹಿಡಿದಿಂಚ ಇಲ್ಲ ಅಡಿತೀನಿ ಡಬ್ಬಿ ಓ ಇಂಚ ಕಂಟೈನರ್ ಫ್ಯಾನ್ಸಿ ಪೂರ ಫ್ಯಾನ್ಸಿ ಐಟಮ್ಸ್ ಕಮ್ಮಿ 100 ರೂಪಾಯಿ ಚಿಲ್ಲರೆಗೆ ಪೂರ ತಿಕ್ಕೊಂಡ ಮೂಜಿ ಒಂದು ಬರ್ತದೆ ಮೆಟೀರಿಯಲ್ಸ್ ದಿಯಾರ ಮಾತ್ರ ಅಂಚಿನ ಪೂರ ಶೋಕ ಅದು ಸ್ಟ್ರೈಟ್ ಇದಿಲ್ಲ ಜಾಗ ಉಂಟತ್ತ ಅಲ್ಲ ಪಲ್ಟಿ ಬಾರ್ದು ಮಾದ ಪೂರ್ಣಿ ಮಾದ ಕರೆಕ್ಟ್ ಅದು ಇದು ಬಿಡ್ಲಿ ತುಕ ಚೈನಾ ಒಂದು ಕಾಜಿಲ ಇತ್ತಿನ ಪರಾಟ ಯೂಸ್ ಮಾಡ್ತೀನಿ ಇದು ಕೂಡ ಸೇಲ್ ಬಂದು ಮಾಡ್ತೀನಿ ಆ್ಯಕ್ಚುಲಿ ಸೇಲ್ ಮಾಡ್ಕೊಳ್ಳಿ ಸಿಂಪಲ್ ಸಾರಿ ಪಾಟ್ರಿ ಸೊ ಸೆರನದಕ್ಕಲ್ನ ಪಂಡದ ಹಿಂಗಿಲ್ಲ ಆಫರ್ ಉಂಡು ಇಂದು ಸೊ ಚಿಕನ್ ದೊಟ್ಟಿಗೆ ಎಗ್ ಫ್ರೀ ಕೊಡ್ತಾರೆ ಕೋಡೈತಿನ ಆಫರ್ ಬಟ್ ಹೆಂಗೆ ಕೋಡೆ ಕಾಲ್ ಮಾಡ್ದತ್ತ ಹಂಚದು ಕೊರಿಯರು ಸಿಕ್ಸ್ ಎಗ್ ಫ್ರೀ ಫ್ರೀ ರೇಂಜ್ ಸೊ ಚಿಕನ್ ಬೈದನ್ ಚಿಕನ್ ತೂಕ ಅದಕ್ಕೆ ಸಂಕಷ್ಟಿ ಇನಿ ಚಿಕನ್ ನಮಗೆ ಎಂಕ್ಲ ಲೈಕ್ಲ ಟರ್ಮರಿಕ್ ಚೂರ್ಲ ಟರ್ಮರಿಕ್ ಪಾಡ್ದು ತೆಗೆದಾನ ಫ್ರಿಜ್ ಹಿಡಿದಿತ್ತು ನಿನಗೆ ಎತ್ತು ಬೋಡ ದೀದ್ ಬಿಡ್ಲ
ನಾನು ಕೊಟ್ಟೆ ಉಂಟಲ್ಪ ಉಂಟಾ ಒಂದೊಂದು ಕೆ ಜಿ 2 kg ನನ್ನ ಫೋನೇ ಬಂದು ಸೊ ಒಂದು ಫ್ರೀ ರೇಂಜ್ ಚಿಕನ್ನ ನಮ್ಮ ತರ್ಪ ಅವನು ಸೊ ಕೆ ಜಿಗೆ 450 ಪಂಡನಾ 450 ರೂಪಾಯಿ ಬಂತಜ್ಜಿ ಓಕೆ ಸೊ ಕೆ ಜಿಗೆ 450 ഉണ്ട് ನಾಟ್ ಬ್ಯಾಡ್ ಟಿಶ್ ಕಡೆಟ ಒಂದುಂಡು ಬೇಲೆ ನಗಣನೆ ಮಲ್ತಂದಿಲ್ಲರು ಮೂಲಿ ಅನ್ನೆ ಕೋರಿದ ಅಂಜಿ ಈ ಟೈಪ್ ಅಂಜಿ ಮಲ್ದೆ ಅಂತೆ ಗ್ರೇವಿ ಬಂತೆ ಸುಕ್ಕದ ಲೆಕ್ಕ ಬೆಚ್ಚ ಬೆಚ್ಚ ಉಂಡ ಒಂದು ಪಲಾವ್ ತೋಜದ ಅಂಜಿ ಅಂಜಿ ಸ್ವೀಟ್ ಪಾಯಸ ಮಲ್ದಿ ಸೊ ಬೊಕ್ಕ ಪಲಾವು ಚಿಕನ್ ini ಸೊ ಅಲ್ಪ ಅಂಚಿಡ್ ಕ್ಲೀನಿಂಗ್ ಒಂದುಂಡು ಸೊ ಮುಲ್ಪ ಮೇರ್ನ ಕ್ಲೈಂಟ್ಗೆ ವಿಡಿಯೋ ರೆಕಾರ್ಡ್ ಮಲ್ತೊಂದಿತ್ತೇರು ಸೊ ಆನ್ಲೈನ್ ಕ್ಲಾಸ್ ಕ್ಲೈಂಟ್ ವಿಡಿಯೋಸ್ ಓಕೆ ಸ್ಟ್ರೆಚ್ ಪಾಯಿಂಟ್ ವರ್ಕ್ ಆವನು ಸೊ ಅಂಚೆ ನೀಕು ಕಾನ್ಸಂಟ್ರೇಟ್ ಪಾಯಿಂಟ್ ಹೋಲ್ಡ್ ಮಲ್ಪರ್ಲ ನೀಕು ಮಸ್ತ್ ಸ್ಟ್ರೆಂತ್ ಪಾಡೋಡ ಆಪು ಬಟ್ ಬೆಂಚ್ ಪ್ರೆಸ್ ನೀಕು ಆತ್ ಸ್ಟ್ರೆಂತ್ ಬಜ್ಜಿ ಇವರ ಲಾಕ್ ಆಗಬೇಕು ನೀಕು ಸ್ಟೇಬಲ್ ಓಕೆ ಸೊ ಅಡೆಗೆ ನಾನು ಈ ವೀಕ್ ದ ರುಟೀನ್ ದ ಪ್ರೋಗ್ರಾಮ್ ದ ಎಕ್ಸ್ಪ್ಲನೇಷನ್ ಎಂಡ್ ಮಲ್ಪ ಓಕೆ ಜಾಸ್ತಿ ದಾಲ ಇದ್ದಿ ಸಿಂಪಲ್ ಉಂಡು ಬೇಸಿಕ್ಸ್ ಕೊಡ್ತೇನೆ ಅಂದ ಲೈಕ್ ಹೈ ಅಡ್ವಾನ್ಸ್ಡ್ ವರ್ಕೌಟ್ ಪ್ರೋಗ್ರಾಮ್ ಮಲ್ತಿದ್ದಿ ಸಿಂಪಲ್ ಡೇ ಅವನ್ನು ನಿನ್ನ ಬಾಡಿಗೆ ಏತ್ ಸ್ಟ್ರೆಸ್ ಮಲ್ತದ ಮಸಲ್ ಫೈಬರ್ ಬ್ರೇಕ್ ಮಲ್ತದ ನ್ಯೂ ಸೆಲ್ಸ್ ಟಿಶ್ಯೂಸ್ ಸನ್ಸೆಟ್ ಬೈ ಅವನ್ ಬರ್ತಂಡು ವೇಟ್ 1 ಸೆಕೆಂಡ್ ಕಿಚನ್ ದ ಕಿಟಕಿ ಇಡ್ದು ಸೊ ಸಿ ವ್ಯೂ ತೋಜುಂಡು ಸೊ ಅಂಚೆ ಹಿಂಗೆ ಪಂಡ ಹೆಂಗಿನಿ ಆಸೆ ಅವನೊಂದು ಕೇಕ್ ಮಾಡ್ಬಿಡು ಸೊ ಬೈ ಎತ್ತ ಸನ್ಸೆಟ್ ನನಗೊಂದು ಕೇಕ್ ಮಲ್ತೊಂದಿಲ್ಲ ಸೊ ಕೇಕ್ ಇನಿ ಒಂಚೂರು ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ಸ್ ಆದ ಪಂಡ ಇನಿ ಬೆರೀಸ್ ಪಾಡೋದಿಲ್ಲ ಮಿಕ್ಸ್ಡ್ ಬೆರೀಸ್ ಒಂಜಿ 8 ವೆರೈಟೀಸ್ ಬಟ್ ಒಂದು ಡೇಟ್ಸ್ ಒಂದು ಸ್ಟ್ರಾಂಗ್ ಪಾಡೋದಿಲ್ಲ ಇದು ನಟ್ಸ್ ಚಾಕ್ಲೇಟ್ ಪೌಡರ್ಸ್ ಸೊ ಇನಿ ಬಟರ್ ಕೇಕ್ ಮಲ್ತೊಂದಿಲ್ಲ ನಮ್ಮ ಕೇಕ್ ಮಲ್ಪುನ ಪಾಯಿಂಟ್ ಇಡ್ದು ಯಾನೊಂಜಿ ವಿಡಿಯೋ ಸಣ್ಣದ ದೆತ್ತಂದ ಪಂಡ ಎಡ್ಡೆ ಪಾಯಿಂಟ್ ಇಡು ತೋಜೊಂದುಂಟು ಎಸ್ ಹೀಟ್ ಮಲ್ಪರ್ ರೆಡಿ ಆತು ಬಟರೆ ಪಾಡ್ಗೆ ಬಂಡಲ್ಲ ಎಸ್ ಮಿಕ್ಸ್ ಆಂಡು ಮಿಕ್ಸಿಂಗ್ ಮಾತಾಂಡು ಒಂಚೂರು ಒಂದು ಪೂರ ಪಾಡ್ದು ಅಡಿ ಕಲಡಲ್ಲ ಫುಲ್ ಇಡೀ ಸ್ಪ್ರೆಡ್ ಆವಡಪ್ಪ ಪುಡ ಮಿಕ್ಸಿಂಗ್ ಪಂಪ್ಕಿನ್ ಪಾಡ್ ನೆಟ್ಟ ಎಕ್ಸ್ಟ್ರಾ ಜಾಗ್ರಿ ಪಾಡೇನಾ ಅಂತ ಪಾಡ ಇನಿ ಅಂತ ಚೀಪ್ ಆಪಣ ಆಗ್ಬಿಡತ್ತ ಇಪ್ಪ ಡೇಟ್ಸ್ಲ ಮಸ್ತ್ ಉಂಟು ಚಾನ್ಸಸ್ ಕೇಕ್ ನಮ್ಮ ಮಲ್ದಿನ ಅಂತ ಚಪ್ಪ ಚಪ್ಪ ಇಪ್ಪುನಿ ಆಪಲ್ಲ ಗೊತ್ತಾಂಡ ಇನಿ ಅಂತ ಬೆರೀಸ್ ಸೊ ಒಂತೆ ಟಿಂಗ್ಲಿಂಗ್ ಟೇಸ್ಟ್ ಕೊರ್ಪುಂಡು ನಡು ನೋಡು ಪುಳಿ ನೋಡು ಚೀಪೆ ಸೊ ಅಂಚ ಎಸ್ 8 ಬೆರೀಸ್ ಮಿಕ್ಸ್ ಮಾಡ್ ಸೊ ನಾನು ಒಂತೆ ಸಮಯ ನಮ್ಮ ಐಕ್ ಫ್ರಾಸ್ಟಿಂಗ್ ದಲ ನಮ್ಮ ಒಂಜಿ ಪ್ರಿಪರೇಷನ್ ಮಲ್ತೊಂದುಲ್ಲ ಬಟರ್ ಬಕ್ಕ ಕ್ರೀಮ್ ಇಟ್ಸ್ ಕಾಲ್ಡ್ ಫ್ರಾಸ್ಟಿಂಗ್ ಬಂದು ಅನ್ಕೊಂಡೆ ಸೊ ಕ್ರೀಮ್ ಓಕೆ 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 ಅಲ್ಲ ಗೊತ್ತಾಗ್ಬಿಜಿಗೆ ಫ್ರಾಸ್ಟಿಂಗ್ ಮಾಡಲ ಸೊ ಫ್ರಾಸ್ಟಿಂಗ್ ಕ್ರೀಮ್ ಮಲ್ಪುಗಾನ್ ಸೊ ಕ್ರೀಮ್ ಮಲ್ಪುನ ಮೆಥಡ್ಲ ಪಾಡುವ ಸೊ ದಾಲೆಜ್ ಖಾಲಿ ಪ್ಯೂರ್ ಬಟರ್ಲ ಬೊಕ ಎಂಚಿನ ಫ್ಲೇವರ್ ಬೋರ್ಡು ಶುಗರ್ ನಮ್ಮ ಬೆಲ್ಲ ಪಾಡ್ದು ಚಾಕ್ಲೇಟ್ ಫ್ರಾಸ್ಟಿಂಗ್ ಮಲ್ಪುಗಂದ್ರೆ ಕೆಲವು ಐಸಿಂಗ್ ವೈಟ್ ಫಾರೆಸ್ಟ್ ಲಕ ಮಲ್ಪು ನಮ್ಮ ಡಾರ್ಕ್ ಫಾರೆಸ್ಟ್ ಅಂದ್ರೆ ಚಾಕ್ಲೇಟ್ ಫಾರೆಸ್ಟ್ ಲಕ ಎಸ್ ಬೇಕಿಂಗ್ ಸೋಡಾ ತಲ ಪ್ರಾಬ್ಲಮ್ ಇದೆ ಒರಿಜಿನಲ್ ಬೇಕಿಂಗ್ ಸೋಡಾ ತಿಕ್ಕಂಡ ಎಸ್ ಸೋಡಿಯಂ ಬೈಕಾರ್ಬೊನೇಟ್ ಉಪ್ಪುನು ಡೈರೆಕ್ಟ್ ಫಾರ್ಮ್ ಸೊ ದಾಲ ಹೆಲ್ತ್ ಗಿಲ್ತ್ ದಾಲ ಪ್ರಾಬ್ಲಮ್ ಐತಿ ಸೊ ಡೈರೆಕ್ಟ್ ಸೋರ್ಸ್ ಕೆಲವು ಐಟ್ ಬೇತೆ ಬೇತೆ ಇಂಗ್ರೀಡಿಯೆಂಟ್ಸ್ ಮಿಕ್ಸ್ ಅಪ್ ಉಪ್ಪುಂಡು ಸೊ ಆ್ಯಂಡ್ ಗೆಟ್ ಟಾಪಿಂಗ್ ಎಕ್ಸ್ಟ್ರಾ ಕೂಡ ಟಾಪಿಂಗ್ ಇನ್ನೊಂಚೂರು ಮಸ್ತ್ ಉಪ್ಪು
ಒಂಜಿ ಫ್ಲೋರ್ ಉಬ್ಬೋಡು ಎಕ್ಸ್ಟ್ರಾ ಬೆಚ್ಚ ಉಂಡು ಸೊ ಸ್ಮೆಲ್ ರಟ್ಟನೆ ಬುಡ್ನೆ ರೊಟ್ಟಿ ಈಚೆ ನಾವು ಒಂಜಿ ಕೂಡ ಇಕ್ಕುಳ ತಿಕ್ಕುಡು ಗೊತ್ತ ಇಂಚ ಚಿಮ್ಟಿ ಇಕ್ಕುಳ ಅವಲ ಎಡ್ಡ ಸೊ ಈವ್ನಿಂಗ್ ದ ಫುಡ್ ಕೇಕ್ಲ ನಾವು ತಿನ್ಬೋದು ಅವನ್ ಕೇಕ್ ಬಿಟ್ಟಿಡ್ದ ಅಲೆಜ್ಜಿ ಐಟ್ ರಾಗಿ ಉಪ್ಪುನು ಸೊ ಒಂದು ಅಲ್ಯೂಮಿನಿಯಂ ಅಂತ ಸೊ ಸ್ಟೀಲ್ ಹಿಡ್ದು ಇದು ನಾನು ಜಸ್ಟ್ ಫುಲ್ ಸೊ ದಟ್ ಕವರ್ ಮಾಡ್ತೀನಿ ಫ್ಯೂಮ್ಸ್ ನಾಯ್ನಾತ್ ಅವಾಯ್ಡ್ ಮಲ್ಪದು ಒಂದು ಎತ್ತದು ಅದಲ್ಲಿ ಇಡ್ದ ಗ್ಯಾಸ್ ಕೆಡ್ದೆ ಫಸ್ಟ್ ವರ ಹೈ ಫ್ಲೇಮ್ ಹಿಡ್ದಿಕ್ಕ ಒಂದು 10 ಮಿನಿಟ್ ಇತ್ತೇನೆ ಫಸ್ಟ್ ಒಂದು ಮಟ್ಟ ಗಟ್ಟಿದ್ದಿ ನೋಡಿ ಗ್ಯಾಸ್ ಜೋರ್ದಿ ಓಕೆ ಓಕೆ ಹೈ ಫ್ಲೇಮ್ ಲೋ ಫ್ಲೇಮ್ ಹಿಡ್ದಿಲ್ಲ ಎಸ್ ಹರಡು ದಿನ ಇತ್ತೆ ಸರಿ ಅವಾಗ ಕರೆಕ್ಟಾ ಓಪನ್ ಮಾಡ್ತೀವಿ ಸೂಪರ್ನ ಟೈಮಿಗೆ ಜಿಗ್ಗ ಕೇಕ್ ಸೊ ಏನಿದೆ ಬೈಯದ ಮೀಲಿಡು ಒಂದಲ್ಲ ಅಡಿಷನಲ್ ದಾವಣ ಪ್ಯೂರ್ ರಾಗಿಡ ಅಂತೀನಿ ಒಂದು ಸೈಡ್ ಇಡಬೇಕು ಗೊತ್ತಣ್ಣ ಮಿಡ್ಲದ ಪ್ರಾಬ್ಲಮ್ ಮಿಡ್ಲಿನ ಮರಣಿ ಜಾಸ್ತಿ ಒಂಚೂರು ಕುಕ್ ಮತ್ತೆ ಅಡಿಟ್ ಒಂಚೂರು ಬ್ಲ್ಯಾಕ್ ಒಂದು ಬೇಯ್ದಿಚ್ಚು ಗೊತ್ತಾಂಡಿತ್ತು ಕರೆಕ್ಟ್ ಮಿತ್ರ ಅಂತ ಸ್ಲೋ ಟೆಪ್ಪಡ್ ಸಿಮ್ ನೋಡಿ ಒಂಜಿ ನಾನು 10 ನಿಮಿಷ ಓಕೆ ಕೇಕ್ ಅದೊಂದು ಕೇಕ್ ಮಾಡ್ತಾರೆ ದಾಲ ಬಂಗ ಇಚ್ಚಿ ಏರ್ಲ ಬಂಗ ಹಾಕೊಂಡು ಅಂಚೆ ಚಂದಿಂದ ಪೂರ ಸುಳ್ಳು ಎಂಟ್ಲಿ ಅರ್ಧ ಗಂಟೆ ಕೇಕ್ ರೆಡಿ ಹಾಫ್ ಆನ್ ಅವರ್ ಟು 40 ಮಿನಿಟ್ಸ್ ದಾಲ ಬಂಗ ಇಚ್ಚಿ ಬಟರ್ ಕೇಕ್ ಎಗ್ಲೆಸ್ ಎಗ್ ನಾನ್ ವೆಜ್ ತಿನ್ನೋದಿನಕ್ಕೆ ಒಂದು ಈಸಿ ಮಾಡ್ಕೊಂಡು ಫಸ್ಟ್ ಒಂದು 100 ಗ್ರಾಮ್ ತದ್ದು ಬಟರ್ಗೆ ತಂದು ಬಟರ್ನ ಶೋಕ್ ಬೀಟ್ ಮಾಡ್ಕೊಂಡು ಅವು ಬೀಟ್ ಹಾಕೋಣ ಇಡ್ಬೇಕಾಯ್ತು ಸೀಪೆಗೆ ಬೆಲ್ಲ ಪಾಡ್ದು ಸಮ ಬೀಟ್ ಮಾಡ್ಬೇಕು ಅವ ಇಡ್ಬೇಕು ಕೋಕೋ ಪೌಡರ್ ಬಣ್ಣ ಚಾಕ್ಲೇಟ್ ಪೌಡರ್ ಡಾರ್ಕ್ ಚಾಕ್ಲೇಟ್ ಇಡೋಕೆ ರಾಗಿ ಪಾಡ್ದು ಶೋಕು ಕೂಡ ಬೀಟ್ ಮಾಡ್ಬೋದು ಅವ ಇಡ್ಬೇಕು ಲಾಸ್ಟಿಗೆ ಮಿಲ್ಕ್ ಆ್ಯಡ್ ಮಾಡ್ಬೋದು ಬಣ್ಣ ನಿಮಗೆ ಬೀಟ್ ಮಲ್ಪಾನಾಗ ನಿಮಗೆ ಬೀಟ್ ಮಲ್ಪನಾಗ ಗಟ್ಟಿಂದ ಅನ್ಸಂಡತ್ತ ಅವಾಗ ನನಗೆ ಪೇರ್ ಪಾಡೋ ಒಂದು ಕರೆಕ್ಟ್ ಬೀಟ್ ಮಾಡ್ಬೋದು ಒಂಚೆ ಹಾಕಬೇಕು ದೋಸೆ ಹಾಕಬೇಕು ಬರ್ಕೊಂಡತ್ತ ಭತ್ತ ಇಡ್ಬೇಕು ಒಂದು ಸೈಡ್ ಪೂರ ಡ್ರೈ ಫ್ರೂಟ್ಸ್ ಒಂದು ಪೂರ ರೆಡಿ ಮಾಡಿದ್ವಿ ಕೂಡ ಅಂಚೆನ ಒಂದು ಪೇರಿಗೆ ಒಂಚೂರು ಪನಿತ್ತು ಸೋಡಾ ಅಂತ ಬೇಕಿಂಗ್ ಸೋಡಾ ಮಿಕ್ಸ್ ಮಾಡ್ತೀವಿ ಲಾಸ್ಟ್ ಸ್ಟೆಪ್ ಕೂಡ ಪಾಡು ಮಿಕ್ಸ್ ಮಾಡ್ಕೊಡು ಐಡಕ್ಕೆ ಒಂಚೆ ಕಂಟೈನರ್ಗೂ ಗ್ರೀಸಿಂಗ್ ಮಾಡ್ತಿದ್ದು ಪ್ರೀಟ್ ಇದು ಕೊಡು ಕರೆಂಟ್ ಪೋಯ್ನಿ ಅಂಚನೆ ರಪ್ಪ ಬರ್ತನ್ ಕರೆಂಟ್ ಪ್ರೀ ಹೀಟಿಗೆ ಇದು ಕೂಡ ಐಡಕ್ಕೆ ಟಾಪಿಂಗ್ ಗಿಪ್ಪಿಂಗ್ ಏನಪ್ಪ ಮಾಡ್ಕೊಡ ಪೂರ ಮಾಡ್ತಿದ್ದು ಒಂದು 10 ನಿಮಿಷ ಜಾಸ್ತಿ ಫ್ಲೇಮ್ ದಿವಡು ಬೆಚ್ಚ ಹೈ ಫ್ಲೇಮ್ ಮಾಡು 10 ನಿಮಿಷ ಬೇಕು ಒಂದು 0 ನಿಮಿಷ ಲೋ ಫ್ಲೇಮ್ ವಾಟರ್ 30 ಮಿನಿಟ್ ಕೇಕ್ ಡನ್ ಡನ್ కేక్ల రెడీ అండ్ ఇంకా నైట్ ఆనెస్ట్లా అండ్ సో కేక్ ఏం చేస్తాను పన్నాగా ఫుల్ ಪ್ಲಮ್ ಕೇಕ್ ಲೆಕ್ಕನೇ ಆಯ್ತಂಡು ಸೂಪರ್ ಟೇಸ್ಟ್ ಇತ್ತು ಆ್ಯಕ್ಚುಲಿ ಇಂಕ ಈತ ಸಮಯದ ಕೇಕ್ ಹಿಡಿದು ಒಂದು ಕೇಕ್ ಮಸ್ತ್ ಸಾಫ್ಟ್ ಆದ ಮಸ್ತ್ ಖುಷಿ ಅಂಡ್ ಅಂಚನೆ ನಾನು ಇನ್ನಿತ್ತ ವೀಡಿಯೋನೆಲ್ಲ ಕಡೆ ಮಲ್ತಂದಿಲ್ಲ ವೀಡಿಯೋನ ಸ್ಕಿಪ್ ಮಲ್ಪಂದೆ ಎಂಡ್ ಮುಟ್ಟ ತೂಯಿನ ಈಗ ಮಾತಾಡಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ರಾತ್ರಿದ ಸೊಲ್ ಮೇಲೆ ಟೇಕ್ ಕೇರ್ ಎಲ್ಲೇ ಕೂಡ ಹೊಸ ವೀಡಿಯೋದೊಟ್ಟಿಗೂ ಕೂಡ ತಿಕ್ಕುವೆ ಅದ ಮುಟ್ಟ ಪೂರ ಕಲಿಗ್ಲ ಬಾಯ್ ಬಾಯ್.